ಹಾಯ್ ಮತ್ರಿಗ್ಲ ಗುಡ್ ಮಾರ್ನಿಂಗ್ ಶುಭ ಶುಕ್ರವಾರ ಇನಿ ಸೋನ ಶುಕ್ರವಾರ ಎಂಕ್ಲು ಒಂದು ದೇವಸ್ಥಾನ ಬಿದ್ದಾಡ್ದ ಯಾನ್ಲ ಬಾ ಬಕ್ಕ ಎನ್ನ ಮೆಗ್ದಿ ಇನಿ ಎಂಕುಲು ಒಂದೇ ಪೋಂದಿಲ್ಲ ಕುಂಜಾರಿಗಿರಿ ದೇವಸ್ಥಾನ ಮಸ್ತ್ ಮಿತ್ತ ಬೆಟ್ಟಡೊಂಜಿ ದೇವಸ್ಥಾನ ಮಸ್ತ್ ಲಾಯ್ಕೊಂಡು ಮಸ್ತ್ ಜನ ಬರ್ಪೆರ್ ಶುಕ್ರವಾರ ಅಂಚ ನಮಲ ಒಂಜಿ ಇನಿ ಶುಕ್ರವಾರ ಬಾಬೋಲ್ಲೇರ್ ಅಂಚ ಪೋದ್ ಬರ್ಕ ಅಂತ ಬಿದ್ದಾಡ್ದ ಆಂಡನಿಗಳಿಗೆ ಯಾನು ದೇವಿರ್ನ ದರ್ಶನ ಮಲ್ಪವೆ ಪೋದಾಂಡ ದೇವಿರ್ನ ದರ್ಶನ ಮಲ್ಪವೆ ಬೊಕ್ಕ ದೇವಿರೇನು ತೋಜವೆ ಚಾನ್ಸ್ ತಿಕ್ಕಂಡ ಮಿನಿ ಮಾತೆರೆಗ್ಲ ದೇವಿರ ಎಡ್ಡೆ ಮಲ್ಪಾಡು ಬೊಕ್ಕ ಇತ್ತೆ ನಮ್ಮ ಪೋದ್ ಬರ್ಕ ಎಂಟ್ರಿ ಎರಡು ಜನ ಎಂಟ್ರಿ ಆಯ್ರು ಗಾಯತ್ರಿಗ ದೂರ ಚಾ ಬರ್ರೆ ಬ್ಯಾಂಕ್ ಬರ್ರೆ ಬ್ಯಾಂಕ್ ಹೋಗಿದ ಮಸ್ತ್ ಗೆಪ್ಲೆ ಗಾಡಿ ಬಂತು ಇವರ ಜಾಗ ಮಾರ ಒಂದೊಂದು ಹೊಸತ್ತ ಇನ್ನ ಮಧ್ವಾಚಾರ್ಯ ಕುಂದಿತ್ತು ಸ್ಟೆಪ್ ಬರ್ಪಿನ ಸ್ಟೆಪ್ ಅಲ್ಪ ಅಡಿಯತ್ ಬಂಗ agela maldeiro do mundo Wow. इंकले एत्तर बैद तुले ಮಸ್ತ್ ಎತ್ತರಡುಲ್ಲ ಎಂಕುಲೆ ಮಸ್ತ್ ಲಾಯ್ಕದ ದೇವಸ್ಥಾನ ಒಂದು ಮಸ್ತ್ ಇಂಪ್ರೂವ್ ಮಲ್ದೇರಿತ್ತೆ ದುಮ್ಮು ಪೂರ ಇತ್ತು ಬರ್ರ ಇತ್ತು ಜೊತೆಲಿ ಬೆಟ್ಟದ ಮಿತ್ ದೇವಸ್ಥಾನ ಮಸ್ತ್ ಲಾಯ್ಕುಂಟು ಸೀನರಿ ಪೂರ ಮಸ್ತ್ ಲಾಯ್ಕು ದೇವೇರ ನಾಡೆ ಪೋಯಿ ನಮ್ಮ ದೇವರೇನು ತೂತ್ ಬರ್ಕ ಗೀತಿನ ಅಂದ ಬಸ್ ಸ್ಟ್ಯಾಂಡ್ ಇದೆ
ಇಡೀ ಬೈದಿನಿ ಗೊತ್ತಿದೆ ಎಷ್ಟು ಲೈನ್ ಹುಷಾರತ್ತಲ್ಲ ಎಣ್ಣೆ ಮುಖ್ಯನಾ ಅಣ್ಣೆ ಅದೇ ಪೋಜ್ ಗಾಡಿ ಅಮ್ಮನ ಸಣ್ಣ ಅನ್ಕೂಲ ಎಷ್ಟು ಹೋಗ್ತದ ನಮಸ್ತೆ ಥ್ಯಾಂಕ್ ಯು ಅಲಾರ್ಮ ನಾನು ಮಲ್ತೇನೆ ಅವ್ರಿಗೆ ಪಣ ಮನ್ಪರೆ ದೊಡ್ಡ ಏನ್ಲ ಇರು ದೊಡ್ಡ ಕಟ್ಟ ಅವು ಆಯ್ತಾ ఇంకులు ఐస్ క్రీమ్ గీతుండ తులి మట్క కుల్పి మట్క కుల్పి ఎరిత్తిరు ఇంక్లాడే ముత్కంత ಸ್ಪೂನ್ ಮಡ್ಕ ಕುಲ್ಪಿತೋ ಜೋದಿ ಮೇರೆ ಬರ್ಚ ಇರಿ ಬರ್ಚ ಬಾಬಾಗ ಸೀದಾ ಬರೊಂದಿಲ್ಲ ಅವ್ಳು ತಿಂದು ಕೂಡ ಒಂಜಿಗೆ ಒಂದು ಬೈದೋಲಿ ಬೇರೆ ಅಮಸ್ಸರು ಪಾರ್ವತಿ ಚಮಚ ನೀನಾಡು ಈಗ ದೇವರನ ದರ್ಶನ ಪೂರ ಆದ್ ಬತ್ತ ಮಾತೆರೆಗ್ಲ ದೇವರ ನಟಿಯ ಮಾತೆರೆಗ್ಲ ದೇವರ ಎಡ್ಡೆ ಮಲ್ಪಾಡು ಬೊಕ್ಕ ಇತ್ತೆ ನನ್ನ ಇಂಕುಲು ಇಲ್ಲ ಪೋಪಿನಿ ಬನ್ನಗ ಬೇತಿ ಒಡೆಯಲ್ಲ ಅಲ್ಲೇ ಸೊಂಪು ಎರಡ ಪೋಪ ಐಡ್ದು ಮುಂಜಿ ರೆಡ್ ಐಸ್ ಕ್ರೀಮ್ ತಿನ್ಕಂದುಲ್ಲ ತುಲೆ ಮಡ್ಕ ಕುಲ್ಪಿ ಮಸ್ತಲ ಆಯ್ಕೊಂಡು ದೊಂಬುಗು ದೊಂಬುದ ಪೆಟ್ಟು ಅವು ಪಾದದ ಮಿತ್ತು ದೇವಸ್ಥಾನ ಅಂಚ ಭಯಂಕರ ದೊಂಬು 1,000 ರೂಪಾಯಿ ಗಾಡಿಗೆ ಹಾಪುಡು ಪೆಟ್ರೋಲ್ ದ 10 ರೂಪಾಯಿ ಐಸ್ ಕ್ರೀಮ್ ಗೆತ್ಕೊರಿ 1,000 ಬಾಡಿಗೆ ಹಾಪುಡ ಬಾಡಿಗೆ 1,000 ಹಾಪುಡು 10 ರೂಪಾಯಿ ಐಸ್ ಕ್ರೀಮ್ ಗೆತ್ಕೊರಿ ಇಂಕ್ಲು ಕುಂಜರ್ಗಿರಿ ದೇವಸ್ಥಾನ ಹೋದು ಮಹಾಲಕ್ಷ್ಮಿ ಬತ್ತ ಮಹಾಲಕ್ಷ್ಮಿ ದೇವಸ್ಥಾನ ಮೂಲ ಉಲಾಯಿಪುರ ಮೊಬೈಲ್ ಓಪನ್ ಮಲ್ಪರಲೆಜ್ಜಿ ಗೆಪ್ಪರಲೆಜ್ಜಿ ಅಂಚದು ಈಗಲಿಗ ವಿಡಿಯೋ ಮನ್ಪರೆ ಆಪುಜಿ ಅನ್ಪಿದ್ದ ಭಾರಿ ಮಲ್ಲ ದೇವಸ್ಥಾನ ಒಂದು ಏಪ ಬಾಬಾ ಬ್ರಹ್ಮ ಕಲಶಾಯಿನಿ 12:30 ಮರಳಿ ಮಹಾಲಕ್ಷ್ಮಿ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಉಚ್ಚಿಲ ಮಸ್ತ್ ಲಾಯ್ಕೊಂಡು ಉಲಾಯಿ ದೇವಸ್ಥಾನ ಮಾತ್ರ ಉಲಾಯಿ ವಿಡಿಯೋ ಪೂರ ಮನ್ಪರೆ ಗಿಜ್ಜಿ ಅಂಚ ಅದಿಯನು ಉಲಾಯಿ ತೋಜಾರೆ ಆಪುಜಿ ಬಾಯ್ ಇದು ದೇವರನ ದರ್ಶನ ಮಲ್ತು ಬರ್ಪ ಉಲಾಯಿ ಪೋದಿತ್ತೆ ಮಲ್ಲ ದೇವಸ್ಥಾನ ಉಲಾಯ್ಡ್ ವಿಡಿಯೋ ಪೂರ ಮನ್ಪರೆ ಗಿಜ್ಜಿ ತುಲಿ ಏನು ಪೋದು ಮಾತೆರೆಗ್ಲ ದೇವರಿಡ ನಟದು ಬರ್ಪೆ ಉಲೈದ ದರ್ಶನ ಮಲ್ಪರೆ ಅವಕಾಶ ಇಜ್ಜಿ ಮೂಲು ಮೊಬೈಲ್ ಕೊಂಡ್ರೆ ಓಕೆ ಬಾಯ್ ಎಂಕಲ್ಲ
ದೇವರನ ದರ್ಶನ ಪೂರ ಆಂಡ್ತುಲೆ ವನಸ್ ಮನ್ಪರೆ ಪೋಂದುಲ್ಲ ಪ್ರಸಾದ ಅನ್ನ ಪ್ರಸಾದ ನಾಗದೇವನ ವನಸ್ತಡಿಗೆ ಲೈನ್ಕ್ಲು ವನಸ್ತ ಹಾಲ್ ಅವು ಮಹಾಲಕ್ಷ್ಮಿ ಅನ್ನದಾನ ಅವು ಇತ್ತು ನಾನು ಸುರುತ್ತಾನೆ ಅದು ಅದು ಬರೋ ನಾನು ಅಂಚಿನ ಮಲ್ಪೀರ ಅವ್ರು ಹೊತ್ತು ಮಲ್ತ ಲೈನ್ ಲೈನ್ ಊಟಕ್ಕೆ ಲೈನ್ ಇದೇ ಬರ್ರೆ ವನಸಾದು ಇದೇ ಬರ್ರೆಗ ವನಸ್ಪುರ ಅದೇ ಕಾರ್ಲದ ದೊಡ್ಡ ಮಗ ಯಾವಾತು ನಾವು ಮೊಣ್ಣದ ನಂತರ ಅಂಜೆ ಈಗೆಲ್ಲ ವನಸ್ಸಿಗೆ ಲೈನ್ ಬಾಬನ ಶಮ್ಮಿನ ವನಸ್ಪುರ ಬಾಬನ ಪ್ಲೇಟ್ ಲಾಡು ಉಂಟು ಲೈನ್ ತುಲೆ ವನಸ್ಸುದು ಈಗ ವನಸ್ ಪುರ ಅಂಟುಲೆ ಲೈನ್ ತುಲೆ ಇತ್ತೆ ಲೈನ್ ತುಲೆ ಬೇಗ ಒಣಸ್ ಬಂತ ವನಸ್ತಡೆ ಲೈನ್ ತುಲೆ ಇತ್ತು ಭಯಂಕರ ಕೆರೆ ತುಲ ಇದು ಮಲ್ಲಕ ಮಕ್ಕಳ ದೇವರ ದರ್ಶನ ಪೂರ ಆದು ಪಿರಪಿದಾಡಿ ಅದುಲೆ ಮಣಸ್ಪುರ ಲಾಗದ ಮಣಸ್ತಿಪ್ಪನ ದೇವರನ ಪ್ರಸಾದ ಪೂರ ಅದು ಪಿದಾಡಿ ಆಕೆ ಬಾಯ್ ಮಾತರಿ ನೆನಪಲೆ ದೇವರೇ ಒಂದು ನಾನು ಅಲ್ಲ ಒಣಸ್ತ ಇದು ಮೂಲ ಹಾಕು ನಾನು ಒಂದು ಜಾಗದಲ್ಲಿ ಇರ್ತದೊಳಗೆ ಒಣಸ್ತ ಅಲ್ಲ ರಡ್ಡು ಹಾಲು ಉಂಟು ರಡ್ಡು ಒಂದೆಲ್ಲ ಅಂತಿದ್ದು ಮಲ್ಲ ಮಕ್ಕಳ ದೇವರ ದರ್ಶನ ಪೂರ ಆದು ಪಿರಪಿದಾಡಿ ಅದುಲೆ ಮಣಸ್ಪುರ ಲಾಗದ ಮಣಸ್ತಿಪ್ಪನ ದೇವರನ ಪ್ರಸಾದ ಪೂರ ಅದು ಪಿದಾಡಿ ಆಕೆ ಬಾಯ್ ಮಾತರಿ ನೆನಪಲೆ ದೇವರೇ